ಹಾಯ್ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ವಿಡಿಯೋದ ಸ್ಟಾರ್ಟಿಂಗ್ ನಿಕುಲ್ ದಾದ ತೂಂದುಲ್ಲರು ನಿಕಲೆ ಗೊತ್ತು ಜಾ ಬೊಕ ಯಾನ್ ಆಂಡಲು ಪನೊಂದುಲ್ಲೆ ಒಂದು ಪ್ರಾನ್ಸ್ ಬುಧವಾರ ಕಾಂಡೆ ಇನಿ ಯಾನ್ ಪ್ರಾನ್ಸ್ ದ ಚೋಲಿ ಮಾತ ದೆತ್ತೊಂದುಲ್ಲೆ ದಾಯ್ಪಂಡ ಇನಿ ಪ್ರಾನ್ಸ್ ಮಲ್ಪುಗ ಅಂದ್ ಪ್ಲಾನ್ ಮಲ್ತಿದೆ. ಆ್ಯಕ್ಚುಲಿ ಲಾಸ್ಟ್ ವೀಕೆ ನಾ ಹಸ್ಬೆಂಡ್ ಒಂತೆ ಮಸ್ತ್ ಎಟ್ಟಿ ಕನ್ನದು ಇತ್ತೆ ರೈಟ್. ಒಂತೆ ಎಟ್ಟಿ ನಾನು ಸಂಡೇ ಮಲ್ತೆ ಇತ್ತೆ ಒಂತೆ ಎಟ್ಟಿ ದೆತ್ತಿದ್ದಿತ್ತೆ ಅವೇನಿತ್ತೆ ಬುಧವಾರ ಮಲ್ತೊಂದುಲ್ಲೆ. ಬುಧವಾರ ಮಧ್ಯಾಹ್ನಕ್ಕೆ ತಿನ್ಪುನಂಚಿನ ಪ್ಲ್ಯಾನ್ ದಾಲ ಆತು ಒಂದು ರಾತ್ರಿಗನ್ ಮಲ್ತೊಂದುಪ್ಪುನು. ಚೋಲಿ ಪೂರ ದೆತ್ತದು ನೀಟ್ ದೆಕ್ಕದು ಬೊಕಾಯ್ಕ ಮಸಾಲ ಪೂರ ಪತ್ತಾದು ಫ್ರಿಡ್ಜ್ ದಿಂಡ ಅವೇನು ಬೊಕ್ಕ ರಾತ್ರಿ ಫ್ರೈ ಮಲ್ತು ತಿನ್ನೋಲಿ. ಸಂಡೆಲ ಯಾನ್ ಪ್ರಾನ್ಸ್ ಫ್ರೈಯೇ ಮಲ್ತೀನಿ. ಇನ್ನೆಲ್ಲ ಯಾನ್ ಅವೇನೇ ಮಲ್ತೊಂದುಲ್ಲೆ ದಾಯ್ಪಂಡ ನನ್ನ ಹಸ್ಬೆಂಡ್ಗೆ ಪ್ರಾನ್ಸ್ ಫ್ರೈ ಪಂಡ ಮಸ್ತ್ ಇಷ್ಟ. ಎಂಕಲ ಇಷ್ಟ, ತನೇಶಗ್ಲ ಇಷ್ಟ, ಮಾತರಿಗ್ಲ ಪ್ರಾನ್ಸ್ ಒಂಜಿ ಇಷ್ಟ ಆಪುನತೆ ಅಂಚನೆ ಎಂಕಲೆಗ್ಲ ಇಷ್ಟ. ಪ್ರಾನ್ಸ್ ತಿನ್ನರೆ ಖುಷಿ ಆಪುಂಡು, ಮಸ್ತ್ ಟೇಸ್ಟ್ ಇದ ಲೆಕ್ಕ ಫೀಲ್ ಆಪುಂಡು. ಬಟ್ ಪ್ರಾನ್ಸ್ ದ ಚೋಲಿ ದೆಪ್ಪರೆ ಏತು ಕಷ್ಟ ಆಪುನತೆ ಅವಲ ಯಾನ್ ಇತ್ತೆ ಕಲ್ತಿನ್ ತುಂಬ ಪೂರ ಎಂಕ ಪ್ರಾನ್ಸ್ ದ ಚೋಲಿ ಪೂರ ದೆಪ್ಪರೆ ಗೊತ್ತಿತ್ತಿಜಿ ಅಂಚ ಅದು ಬೇತಗಲೆ ಕಂಪೇರ್ ಮಲ್ತಿಂಡ ಯಾನೊಂದು ಚೂರ್ ಸ್ಲೋ ಉಲ್ಲೆ ದಾದ ನಾನು ಯಾನೇನು ಬೊಕ್ಕ ಗೊತ್ತುಚಿ 45 ಮಿನಿಟ್ಸ್ ಕೆಲವರ 1 ಅವರ್ಲೆ ಅಪ್ಪನು ಜಾಸ್ತಿ ಪ್ರಾನ್ಸ್ ಇತ್ತಿಂದ ಇತ್ತೆ ಬಾರಿ ಬಂಗಡ್ ಚೋಲಿ ದೆತ್ತೊಂದುಲ್ಲೆ ದಾಯ್ಪಂಡ ಟೇಸ್ಟಿ ಆಯ್ನ ಪ್ರಾನ್ಸ್ ತಿನ್ನರೆ. ಯಾನಿತ್ತೆ ಸೀದಾ ಕತ್ತಲೆ 7:30 ಗಂಟೆಗೆ ಬೈದೆ ನಡುಟು ದಾಲ ವೀಡಿಯೋ ಮಲ್ತಿಜಿ ಇತ್ತೆ 7:30 ಗಂಟೆಗೆ ಪಿರಾ ವೀಡಿಯೋ ಮಲ್ತೊಂದುಲ್ಲೆ. ಮೇರೆ ಬುಧವಾರ ಇನಿ ಬನ್ನಾಗ ಆಫೀಸ್ ಹಿಡ್ದು 7:30 ಗಂಟೆ ಆದಿತ್ತನ ಅವ್ರು ಬನ್ನಾಗ ಒಂದು ಜಾತಿ ತರಕಾರಿ ಬೊಕ್ಕ ಫ್ರೂಟ್ಸ್ ಕನ್ನದಿತ್ತೇರಿ. ಟೊಮೆಟೊ ಅಂತ ತೂನಾಗ ಬಂಗಾರ ತೂಲೆಕ ಹಾಪುಂಡು. ಬೀನ್ಸ್, ಕೆಂಪು ಪತ್ತೆ ಬೊಕ್ಕ ಗ್ರೀನ್ ಚಿಲ್ಲಿ, ಕೊತ್ತಂಬರಿ ಸೊಪ್ಪು, ನವಿಲ್ ಕೋಸು ಮುಂತಾದವುಗಳು ಕೆಲವೊಂದು ಜಾತಿ ತರಕಾರಿ ಬೈದಿತ್ತನು. ಬೊಕ್ಕ ಫ್ರೂಟ್ಸ್ ಹಿಡು ದಾಳಿಂಬೆ ಒಂಜಿ ಡ್ರ್ಯಾಗನ್ ಫ್ರೂಟ್ ದಾಯ್ಪಂಡ ಯಾನಂತೂ ತನಿಷ್ಲ ತಿಂಪು ಜನ ಅಂದು ಒಂಜಿ ಡ್ರ್ಯಾಗನ್ ಫ್ರೂಟ್ ಇಸ್ ಸಫಿಷಿಯಂಟ್ ಅಂಚನೆ. ಮ್ಯಾಂಗೋ ಲಾಸ್ಟ್ ವೀಕ್ ಮ್ಯಾಂಗೋ ತಿಂದು ಬಂಚ್ ಅಪ್ಸೆಟ್ ಆದಿತ್ತನೆ. ಬಟ್ ಆಂಡಲ ಈ ವಾರ ಪಿರಾ ಬೈದನು ತೂಯಿ ಬೊಕ್ಕ ಬುಡ ರ್ಯಾಪುಜಿ ಅಫ್ಕೋರ್ಸ್ ತಿಂಪೆ ಆ್ಯಂಡ್ ಪ್ರಾನ್ಸ್ ರೆಡಿ ಆತನು ಇತ್ತೆ ತಿನ್ಪ ಎಂಕುಲು. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ನೆಕ್ಸ್ಟ್ ಡೇ ಒಂದು ಎಂಚನ ಸಂಡೆ ಒಂಜಿ ಪಿದಾಯ್ ಪೋದು ಬತ್ತಾದೆ. ಪಿದಾಯ್ ಪೋದು ಬತ್ತಿ ಬೊಕ್ಕ 2 ದಿನ ಎಂತಾಲ ವೀಡಿಯೋ ಮಲ್ತಿದ್ದುಜಿ ಆರಾಮದು 2 ದಿನ ಮೊಬೈಲಿಗೆ ರೆಸ್ಟ್ ಕೊರಿಯೆ ಸ್ಟೋರೇಜ್ಲ ಫುಲ್ ಆದಿತ್ತು. ನಾವೇನು ಡಿಲೀಟ್ ಮಲ್ಪರೆಲ್ಲ ಉದಾಸೀನ ಎಂಚನ ಕೋಡೆ ಒಂಜಿ ವೀಡಿಯೋ ಸ್ಟಾರ್ಟ್ ಮಲ್ತೆ. ಸೊ ಏನಿತ್ತೆ ಗುರುವಾರ ಕಂಟಿನ್ಯೂ ಆವೊಂದುಂಡು ಕಾಂಡೆ ಏನ ಬ್ರೇಕ್ಫಾಸ್ಟ್ ಪೂರ ಆಣಿ ಇನ್ನು ಚಪಾತಿ ಬೊಕ್ಕ ಬಾಜಿ, ಚಪಾತಿ ಬಾಜಿ ಪೂರಿ ಬಾಜಿ ಪೂರ ಇಷ್ಟ ಎಂಕ ಇನ್ನ ಫೇವ್ರೇಟ್. ದುಂಬು ದೋಸೆಲ್ಲ ಫೇವ್ರೇಟ್ ಇತ್ತು ದಾಯ್ಪಂಡ ಅಮ್ಮ ಪ್ರತಿ ಒರಿಯಾಗ್ಲ ಪ್ರತಿ ಸಲ ಹಾಕುಲ್ ಬ್ರೇಕ್ಫಾಸ್ಟ್ ಒರಿ ಒಂಜೊಂಜಿ ಟೈಮ್ ಕುಲ್ಲುನತ್ತೆ ಅಪ್ಪಾಗ ಪ್ರತಿ ಸಲ ಬೆಚ್ಚ ದೋಸೆ ಮೈತದ್ ಕೊರೊಂದಿತ್ತೇರಿ. ಕ್ರಿಸ್ಪಿ ಅದು ನೆಯ್ ಪೂರ ಪಾಡ್ದು ಮಸ್ತ್ ಟೇಸ್ಟಿ ಮಂತ್ ಕೊರೊಂದಿತ್ತೇರಿ. ಅಪ್ಪಾಗ ಏನೊಂಜಿ ರಡ್ಡು ಕೆಲವರ ಮೂಜಿ ದೋಸೆ ಎಲ್ಲ ತಿಂತಿನೋ ಉಂಡು ಆತಿಷ್ಟ ದೋಸೆ ಪಂಡ. ಬೊಕ್ಕ ಯಾನೊಂಚೂರು ಎನ್ನ ಈ ಖಾರದ ಒಂಚೂರು ಜಾಸ್ತಿ ಮರಲು ಅಪ್ಪಗಲೇ ಯಾನ್ ದೋಸೆ ಅಮ್ಮ ಬೆಚ್ಚ ಪಾಡ್ದ ಅಂಚಿದ ದಂಡೆಲ್ಲ ಬೆಲೆ ಮಲ್ಪನಾಗ ಮೆಲ್ಲ ಆಯ್ತಾ ಮಿತ್ತು ಮುಂಚಿದ ಪುಡಿ ಬಿರ್ಕೊಂದಿತ್ತೆ ಆರಿಗೂ ನೆರೊಂದಿತ್ತೇರಿ. ಖಾರ ತಿನ್ಪುನ ಜಾಸ್ತಿ ಆಡಿ ಎಡ್ಡೆತ್ತು ಅಂದು ನೆರೊಂದಿತ್ತೇರಿ ಎಂಕ್ ಇತ್ತೆಲ್ಲ ಯಾನು ಬಾಜಿಗೆ ಯಾನ್ ಪಂತೆನಿಕಲೆ ಒಂಜಿ 2 ಸಲ ಬಾಜಿ ಇತ್ತಂಡೆ ಇತ್ತೆ ಬಾಜಿದ ಮಿತ್ಲ ಚಿಲ್ಲಿ ಪೌಡರ್ ಪಾಡೋನ್ ತಿನ್ನಿಯೇ. ಚಟ್ನಿದ ಮಿತ್ಲ ಚಿಲ್ಲಿ ಪೌಡರ್ ಪಾಡೋನ್ ತಿನ್ಪೆ ಆತು ಮರಲು ಇತ್ತೆ ಕೆಲವರ ಮಸ್ತ್ ಖಾರ ಅಂಡ ತರೆಕ್ ಹಾಕಿ ಲೆಕ್ಕ ಹಾಪುಂಡು ಆಂಡಲ್ಲೇ ಹಿಂಗೆ ಖಾರ ಬಿಟ್ರೆ ಇಷ್ಟ ಇಂಕ ತಿನ್ನೋರು ಇಷ್ಟ ಖಾರ ಲವ್ ಸ್ಪೈಸಿ ಅಂಚ ಅವು ಖಾರದ ಕತೆ. ಬೊಕ್ಕ ಅಮ್ಮನ ಈ ಬಿಸಿಬೇಳೆ ಬಾತ್, ವಾಂಗಿ ಬಾತ್ ಬೊಕ್ಕ ಟೊಮೆಟೊ ಬಾತ್ ಅಪುರ ಹೆಂಗೆ ನಾ ಫೇವ್ರೇಟ್ ಅಪುರ ಮಿಸ್ ಮಲ್ತೊನ್ವೆ. ನಾನು ಬ್ಯಾಂಗ್ಳೂರ್ ಪೋಯ್ ಕೂಡಲೇ ನಾನು ಬ್ರೇಕ್ಫಾಸ್ಟ್ ಓಲಾಂಡಲ್ಲ ಬಿಸಿಬೇಳೆ ಬಾತ್ ಉಂಡ ಅಂದು ತೂಪೆ ಹಾನಿ ಇತ್ತುನ ಎನ್ನ ಬ್ರೇಕ್ಫಾಸ್ಟ್ ಕಂಪಲ್ಸರಿ ಅವೇ ನಾನು ಬಿಸಿಬೇಳೆ ಬಾತೆ ತಿನ್ಪುನು. ಕೆಲವರ ದೋಸೆ ಪೂರ ತಿನ್ಪೆ ಅಲ್ತ ಇಂಕ ಮಸಾಲೆ ದೋಸೆ ಪೂರ ಇಷ್ಟ ಆಪುಂಡು ಹೋಟೆಲ್ದ ಬ್ಯಾಂಗ್ಳೂರ್ದ ಹೋಟೆಲ್ದ. ಅಕೊಂಚ ರೆಡ್ ಚಟ್ನಿ ಪಾಡ್ವೇರಿ ಇಂಕ ಮುಲ್ಪುರ ಕೆಲ ಹೋಟೆಲ್ದ ಅವ್ರು ರೆಡ್ ಚಟ್ನಿ ಪಾಡ್ವೇರಿ ಕೆಲವೊಂಜಿ ಕಡೆ ತಿಂತೆ ಬಿಡೋ ಖಾರ ಉಪ್ಪುಜಿ ಓಕೆ ಅಂಚ ಬಿಸಿಬೇಳೆ ಬಾತ್ ನಾಡುವೆ ನಿಕಲ್ನ ಫೇವ್ರೇಟ್ ಬ್ರೇಕ್ಫಾಸ್ಟ್ ಓ ಕಮೆಂಟ್ ಮಲ್ತು ಪಲ್ಲೆ ಬೊಕ್ಕೊಂಜಿ ವಿಷಯ ಪನ ರೈತನ್ ದಾದ ಪಂಡ ನಿಕುಲ್ ರಕ್ಷಿತಾ ಶೆಟ್ಟಿನ ವೀಡಿಯೋಸ್ ತುಪ್ಪರತ್ತೆ ಆರನ ವೀಡಿಯೋಡು 2 ಸಲ ಏನೋ ದೊಡ್ಡ ಬೈದ್ರಿ. ದೊಡ್ಡ ಉಪ್ಪುನು ಅಕ್ಕಲ್ನ ಇಲ್ಲದ ಬರೀಟೆ ಉಪ್ಪುನು ಪಡು ಬಿದ್ರಿಡು ಅಕ್ಕಲ್ನ ಎಂಕಲ್ನ ಇಲ್ಲದ ಬರೀಟೆ ಹಾರು ಉಪ್ಪು ನಾವೇ ಎಂಕ್ ಮಸ್ತ್ ಸಲ ಮಿಸ್ ಆತಿರಾರು ಅಂಚ. ಲಾಸ್ಟ್ ಇತ್ತೆ ರೀಸೆಂಟ್ ಅದು 3 ಡೇಸ್ ದ ಪಿರಾ ಒಂಜಿ ವೀಡಿಯೋ ಮಲ್ತಿದ್ದೇರಿ. ಕ್ರ್ಯಾಪ್ ಕುಕ್ಕಿಂಗ್ ಇನ್ ಜಂಗಲ್ ಅಂತ ಅದನ್ನ ಒಂಜಿ 3 ಡೇಸ್ ದ ವೀಡಿಯೋ ಮಲ್ತಿದ್ದೇರಿ. ವೀಡಿಯೋದ ಸ್ಟಾರ್ಟಿಂಗ್ ಹೈಲೈಟ್ಸ್ ಆಯ್ಬೊಕ್ಕ ವೀಡಿಯೋ ಸ್ಟಾರ್ಟ್ ಆಪ್ನ ಅವ್ರು ಮೀನ್ದಾರೇನ ಕೈಟ್ಟು ಕ್ರ್ಯಾಪ್ ದೇ ತೋನ್ವಿರತ್ತೆ ಅಪ್ಪಾಗ 2 ದೊಡ್ಡ ನಕುಲು ಉಂತದೆ ಬೇರೆ ಐಟು ಬ್ಲೂ ಕಲರ್ ಸ್ಯಾರಿ ಪಾಡ್ತೀನಿ ಎನ್ನ ದೊಡ್ಡ ಡಾರ್ಕ್ ಬ್ಲೂ ಐ ಗೆಸ್ ಮತ್ತು ಡಾರ್ಕ್ ಉಂಡು ಬ್ಲೂ ಸ್ಯಾರಿ. ಮೀನ್ದಾಯಿನ ಮೀನ್ದಾಯಿನ ಎದುರು ಉಪ್ಪುನಾರತ್ತು ಮೀನ್ದಾಯಿನ ಬರೀಟ್ ಉಂತದಿನ ಬ್ಲೂ ಕಲರ್ದು ಒಂಚೂರು ಡಾರ್ಕ್ ಉಂಡು ಬ್ಲೂ ಕಲರ್ ಅವು ಸ್ಯಾರಿದಾರು ಎನ್ನ ದೊಡ್ಡ ತೂಲೆ ಅವೆ ಇತ್ತೆ ಪೋದ್ ಬೊಡಾಡ ತೂಲೆ ಆ 2 ಸಲ ವೀಡಿಯೋಡ್ ಬೈದೇರಿ ಆರನ. ಲಾಸ್ಟ್ ಒಂಜಿ ಕುಕ್ಕು ಕೊರೊಂದಿತ್ತೇರ ರಕ್ಷಿತಾಗ ಅಪ್ಪಾಗ ಕುಕ್ಕು ಕೊರ್ನ್ಯಾರ ಎನ್ನ ದೊಡ್ಡ ಬೊಕ್ಕ ಇತ್ತೆ ಪಿರ
രണ്ട് ಸಲ ಎನ್ನ ದೊಡ್ಡ ಬೈದಿರ ಅನ್ನ ವೀಡಿಯೋಡು ಅಂಚತುವರೆ ಇತ್ತಂಡ ತೂಲೆಂಕ ಆ ವಿಷಯ ನಿಕಲ್ನೊಟ್ಟು ಶೇರ್ ಮನ್ಪರೆ ಇತ್ತಂಡು ಬೊಕ್ಕ ಆತೆ ಒಂದು ಪನರೆಗಂದೆ ಅನಿತೆ ವೀಡಿಯೋ ಆನ್ ಮಲ್ತೀನಿ ಬೊಕ್ಕ ವ್ಲಾಗ್ಲ ಎಂಡ್ ಆದಿತ್ತು ಜೊತೆ ಅಂಚ ಐಗೋಸ್ಕರ ನಿಕಲ್ಡೈತೆ ಪಾತೆರು ಒಂದು ಕುಲ್ಲಿನಿ ತೂಲೆ ಪೋದು ಮಿಸ್ ಮಲ್ದಿದ್ದಾಡ ಮಾತೆಲ್ಲ ತೂಪರನ್ ಗೊತ್ತು ನೆಂಕ್ ರಕ್ಷಿತಾ ಶೆಟ್ಟಿನ ವೀಡಿಯೋಸ್ ಪಿರೋರ ಪೋದು ಆ ವೀಡಿಯೋಡಿನ ತೊಟ್ಟನ್ ತೂಲೆ ಎನ್ನ ವೀಡಿಯೋಡ್ ಹೊರ ಬೈದಿರಾರ ನಮ್ಮ ಮ್ಯಾರೇಜ್ ಮದಿಮೆದ ಸ್ಟೋರಿನ 1 ಇಯರ್ ಆಂಡ ಅಂತ ಆಲ್ಮೋಸ್ಟ್ ಒನ್ ಇಯರ್ ಆಂಡ ಅಂದ್ ಅರನ ಎನ್ನ ದೊಡ್ಡನ ಮದಿಮೆದ ಸ್ಟೋರಿ ನಾನು ಎರಡನೇ ಪನ್ಪದೆ ಬೋಡಂಡ ಡಿಸ್ಕ್ರಿಪ್ಷನ್ ಆಯ್ತಾ ಲಿಂಕ್ ಕೊರ್ದುಪ್ಪೆ ಪೋದು ತೂಲೆ ಬೋಡಂಡ ಆ ವಿಡಿಯೋ ಮಿನಿ ಮಿಸ್ ಮಲ್ದಿತ್ತಾಡ ಆ್ಯಂಡ್ ಅತ್ತೆ ಸೊ ಇನ್ನಿತ ವೀಡಿಯೋ ನಾನು ಎಡೆಗೆ ಎಂಡ್ ಮನ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲಾಪ್ ಇರೋದಕ್ಕೂ ಆಯ್ನ ಅದು ಬೇಗ ಬಕ್ಕೊಂಜಿ ಫಸ್ಟ್ ಆಯ್ನ ವೀಡಿಯೋ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್